ಕುಲ್ಲಯ. ಹ್ಮ್ ಉಲ್ಲೆ ಅಲ್ಪ ಹೋಲ್ಕೊಲ್ಲುಣಿಯಾ ಅಲ್ಪ ಕುಲ್ಲರ ಹೊಂಡೆ ನಾನು ಅನ್ಪಡ್ ಮತ ಲಗಾತೆ ಮುಳುಗುಲು. ನಾನು ಕಿಡ್ನಾಪ್ ಮಾಡ್ತೀನಿ ಅಲ್ಕ ಲೆಸೊಂದು ಬತ್ತೀರ ಸರ್ ಅದು. ನಿನ್ನನ್ನು ಕಿಡ್ನಾಪ್ ಅತ್ತ ನಿನ್ನನ್ನು ಕೆರ್ದಿಡ ಕಣ ಇದು. ಹ್ಮ್ ನಿನ್ನಲ್ಪ ಲೈವ್ ಕುಲ್ಲದು ಬಾರಿ ಬಗ್ಲು ಅತ್ತ ಮೂಳು ಬಗ್ಲು ಅವ್ರು ಗೊತ್ತಾಡತ್ತ. ಯಾನು ಕ್ವಶನ್ ಕೊರ್ತೆ ಬರೆದು ಐನು ಮಾತ್ರ ಎಂಡಗೆ ನೋಡು ಬೇತ ಮಿನಿ ಕೇಂಡ ನಿನ್ನ ಮುಲ್ಪಡ್ದು ಡೆಡ್ ಬಾಡಿ ಬಿದ್ದಾಯ್ ಹೋಗ್ಬಿಡು ನಿನ್ನ ಚಾನಲ್ ಕೇಂಡಮ ಉಳ್ಳಾರತ್ತ ಹೋಗ್ಬೋಡು ಸರಿ ಗುಲಿಯಾ. ಹ್ಮ್ ಹ್ಮ್ ಈ ಚೋಟು ಶಕೀಲ ಬಣ್ಣದಲ್ಲಿ ಪುಂದಯಗ್ ಅವು ದಯಗ್ ಪೊಣ್ಣನ ಪುದರ್ ದೀತೀರ್. ಬೊಕ ನಿನ್ನ ಲೆಕ್ಕಡು ಚೋಟು ಶಶಿಕಲಾ ದಿತ್ತೋಡ ನಿತ್ಯಾನು ಜೆಂಟ್ಸ್ ಲೆಕ್ಕ ತೋಜುಂಡ ಲೇಡೀಸ್ ಲೆಕ್ಕ ತೋಜುಂಡ? ಕೊಂಜಿ ಸಾಧಾರಣ ಮಟ್ಟಕ್ಕೆ 50-50 ಉಂಡು ಸರ್. ಹೈ. ಅತ್ತು ಜೆಂಟ್ಸ್ ಜೆಂಟ್ಸ್ ಜೆಂಟ್ಸ್. ಚೋಟು ಶಕೀಲಾ ಬಣ್ಣ ಮಾತ್ರ ಬೋಡುವೇರು ಗೊತ್ತಾಡತಾ? ಅತ್ತು ಪಂಡ ಚೋಟು ಪಂಡ ಗೊತ್ತಾಪುಂಡು ಈರು ಈತೆ ಉಲ್ಲ ಮಲ್ಲ ಉಲ್ಲರೀರು ಅಂಡ ಶಕೀಲ್ ಅವು ಪೊಡ್ಂಜೋನ ಪುದರ್. ಅವು ಯಾನು ಪುಟ್ಟುನಗ ಇಲ್ಲದಕ್ಲೆ ಡೌಟ್ ಇತ್ತನು ಆಣ ಪೊಣ್ಣ ಆಣ ಪೊಣ್ಣ ಅಂತ. ಪೊಣ್ಣುಂದೆ ಕನ್ಫರ್ಮ್ ಆಪ್ನೇಟ್ ಇತ್ತನು ಅಂಚ ದುಂಬೆ ಎನ್ನ ನಕ್ಷತ್ರ ತೂದು ಶಕೀಲಾ ಐಕ್ ಚೋಟು ಶಕೀಲಾ. ಇದು ನಾವು ಅತ್ತು ಈ ಫಸ್ಟ್ ಟೈಮ್ ಲೈಫುಡು ಈ ಪಿಸ್ತೂಲು ತೂತಿನಿ ಎದಾಗ ಬೊಕ್ಕ ಎಂಚ ಫೀಲ್ ಎಂಚ ಇತ್ತು ನೀರು ಫಸ್ಟ್ ಟೈಮ್ ತೂನಾಗ? ಫಸ್ಟ್ ಟೈಮ್ ಪಡೆಯಾನ್ ಪುಟ್ಟಿನ ಬಾಲೆ ತೊಟ್ಟಿಲ ಬಾಲೆ ಪಾಡುವಿರುತ್ತ ತೊಟ್ಟಿಲ್ ಪಾಡ್ನಾಗ ಎಲ್ಲ ಪೊಪ್ಪ ಡ್ಯಾಡಿ ಡ್ಯಾಡಿ ಆರಿಂಗ್ ಫಸ್ಟ್ ಗಿಫ್ಟ್ ಮಾಡ್ತೀನಿ ಪಿಸ್ತೂಲ್. ಓ ಆರ್ಲ ಪಂಡ ಇರ್ನಂಚೆನೆ ಇತ್ತಾರ? ಅರ್ರಲ ಪಿಸ್ತೂಲ್ ಇತ್ತು, ಅರ್ರ ಪಿಸ್ತೂಲ್ ಇತ್ತು, ಮಣ್ಣು ಬತ್ತದ ಬಟ್ ಏಜ್ ಆಣತ ಅರ್ರ ಪಿಸ್ತೂಲ್ ಇಜ್ಜಿ. ಏನ್ ಡ್ಯಾಡಿನ ಪಿಸ್ತೂಲ್ ಇಂಚ ತೂಣಗನೆ ಹಿಂಗ್ ಕೊರ್ನ ಗಿಫ್ಟ್ ಮಲ್ಪನಾಗ ಯಾನ್ ರಪ್ಪ ಚುಲ್ಲ ಮಾಯ್ತಿನಿಗೆ. ಓಹೋ. ಅಪ್ಪ ಹೆಂಗ್ ಗೊತ್ತಾನ್ ಎನ್ನ ಡ್ಯಾಡಿ ಗೊತ್ತಾನ್ ಪಿಸ್ತೂಲ್ ಪತ್ತುನ ಏನ್ ಆಯ್ತು ಬಕ್ಕ ಅನ್ ಪಿಸ್ತೂಲ್ ಪತ್ರ ಸ್ಟಾರ್ಟ್ ಮಾಡಿ ಆಡ ಆ ಪಿಸ್ತೂಲ್ ನಾನು ವೇಸ್ಟ್ ಮಾಡ್ತಾ ಇಜ್ಜಿ. ಆಯ್ತು ಬಕ್ಕ ಅಂಗಡಿ ಇರ್ದು ಕೇಪ್ ತರ್ಪಾದು ಐಕ್ ಪಾಡ್ದು ಟಿಶ್ಯೂಮ್ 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 ಎಂಡ ವಾ ಗನ್ ಉಂಡು ಇಜ್ಜಿಂದ ಪಡೊಚ್ಚಿ ಪ್ರತಿ ಒಂಜಿ ಗನ್ ಒಂಜಿ ಒಂಜಿ ಐಟಮ್ ಉಂಡು AK-47 1947. ಅತ್ತು ಇರ್ನ ಒಂಜಿ ಪಿಸ್ತೂಲ್ ಮಲ್ಲ ಉಂಡು ಒಂಜಿ ಎಲ್ಲೇ ಉಂಡು. ಅವು ಅಂಚನೆ ಒಪ್ಪುನಿ ವಾಚ್ ಈ ತೆಲ್ಲೆ ಪಿಸ್ತೂಲ್ ಉಂಡು ಗೊತ್ತುಂಡ ಯಾನ ಒಲ್ಪ ದೀಪ ಗೊತ್ತುಂಡ ಬ್ಯಾಕ್ ಸೈಡ್ ನೀವೊಂದು ಬೇರೆಗಳ ಗೊತ್ತಾಪಿ. ಸರ್ ಇರ್ಡ ಒಟ್ಟುಗೆ ಏತ್ ಪಿಸ್ತೂಲ್ ಉಂಡು? ಟೋಟಲಿ 120, 120 ಉಂಡು ಮೇಡ ಒರಿಯಡ ಉಂಡು. ಅದು ಆತು ದಯಗ್ ಬಾಡಿಗೆ ಕೊರ್ಪಾರ ಇರು? ಬಾಡಿಗೆ ಕೊರ್ರದನ್ನ ಒಂದು ಆರ್ಸ ಮತ್ತೆ ಎಂಕ್ಲೆ ಬೋರ್ಡ್ ಆಫ್ ದೇಗನ್ ಕೇಂದ್ರ ಎಂಕ್ಲ ಬಿಸ್ನೆಸ್ ನಡಪಡು ಅಂಡ ಗನ್ನಡಿ ಗನ್ನು ತೋಚ್ಪಾಂಡ ಜನಕುಲು ಪೋಡಿವೇರು ಪೆನ್ ತೋಚ್ಪಾಂಡ ಈ ಈ ಪೆನ್ ತೋಚ್ಪಾವ ಜನಕುಲು ಪೋಡಿವೇರು ಅಂದ ಯಾನ್ ಗನ್ನು ತೋಚ್ಪಾಂಡ ಜನಕುಲು ಪೋಡಿವೇರು. ಅತ್ತು ಈರ್ ಫಸ್ಟ್ ಟೈಮ್ ಕಿಡ್ನಾಪ್ ಮಲ್ತೀನಿ ಏನ್? ಫಸ್ಟ್ ಟೈಮ್ ಕಿಡ್ನಾಪ್ ಮಾಡ್ತೀನಿ ಎನ್ನ ಬಡಿತೀನಿ. ಅವು ಮಿತ್ತ ತಿರುತು ಪೋವೊಂದುಂಡು ಸರ್ ಅವು. ಐಕೆ ಯಾರು ಪೋಪನ ಕೊಡ್ಚೆ ಬಂದ್ ಮಲ್ತಿದ್ದೆ ಅಂಚ ಬಗ ತೈಯೋಡುಂದ. ಸಾರಿ. ಐಕೆ ಎನ್ನ ಅಡ್ಜಸ್ಟ್ಮೆಂಟ್ ಅವು ಅವ. ಅವು ಅವು. ಇಂಚ ನಡ್ತೊಂದು ಮಣ್ಣ ಕರೆಕ್ಟ್ ಕುಲ್ಲುದು ಪುಣು ಇಂಚ ಕುಲ್ಲುನಗ ಶೇಕ್ ಆವಂದವು ಮುಲ್ಪತ್ತುಲ್ಲ ನಮ್ಮ ಊರುಡು ಆ ಪಾರ್ಟಿ ಈ ಪಾರ್ಟಿ ಅವು ಪಾರ್ಟಿ ಇಂದು ಪಾರ್ಟಿ ಇಂದು ಪನ್ಪಿರತ್ತ ಅಲ್ಪ ಪೋದು ಒಂಜೇ ಪಾರ್ಟಿ. ರಡ್ಡ್ ಸೈಡ್ಲ ಒಂಜೆ ಪಾರ್ಟಿ. ರಾಟ್ ಸೈಡ್ಲ ಒಂಜೇ ದಾಳಜ್ಜಿ. ಪೂರಾ ದೋಸ್ತಿ ದೋಸ್ತಿ. ಪೂರಾ ದೋಸ್ತಿ ದೋಸ್ತಿ ನಡಪುನಿ. ಆ ಮೂಲು ಮಾತ್ರ ವಾತಿರ್ನು. ಮುಳ್ಳು ಜನಕುಲು ಅವು ಒಂದು ಒಂದು ಪನ್ಪ ಅವಳುಗುಲು ಒಂದು ಒಂಜಿ. ಆ ಮೂಲು ಓಟುಕೋಸ್ಕರ ಅದೇ. ಆತೆ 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 ಆಗ್ಲಿ ಬದು ಕೊಡತ್ತ ಅಂಚ ಓಕೆ. ಸರ್ ಸರ್. ಹೋಗಿರಿ. ಜಸ್ಟ್ ಒಂಜಿ ಚೆಕ್ ಮಲ್ತೀನಿ ಸರ್. ದಿಲಾವ್ ದಿಲಾವ್ ದಿಲಾವ್. ಮುಟ್ಟು ಜಿಂದ ಆಚೆ ಮಾಡಿ ಆಚೆ. ಮಾಡಿ. ಪ್ರಾಮಿಸ್ ಪ್ರಾಮಿಸ್, ನನ್ನ ಮುಟ್ಟುಜಿ, ನನ್ನ ಮುಟ್ಟುಜಿ, ತಪ್ಪಾಂಡ್ ತಪ್ಪಾಂಡ್. ನಾನು ಏರಿಯಾ ಈರು ನಾನು ಏರಿಯಾ ಈರು underwear underwear don don sir sir sir. ನನ್ನ ಅಂಡರ್ವೇರ್ ಡೌನ್ ಒಂದು ಬಂಡೆ. Under world under world ಬೂಗ ಬೂ ಬೂಗು. ನಿಜ ಇಂಚು ಆಡಿದ್ದು ఇప్పుడు ಆಗುದಿಲ್ಲ ವಾಡಿ ಆಯಿ. ಭೋಗದ ದೊರೆ, ಭೋಗದ ದೊರೆ. ಏರು? ಭೂಗತ ದೊರೆ, ಭೂಗತ ದೊರೆ, ತಪ್ಪಂಡು. ಮೂಗತ್ತ ದೊರೆ. ಭೂಗತ ದೊರೆ. ನನ್ನ ನಾಲೈಗೆ ಪೆತ್ತ ಮುಟ್ಟೇನೆ ಈತು. ಹ್ಮ್ ಹ್ಮ್ ಹುಟ್ಟೋಣ ಜಾಗ್ರತೆ ಗೊತ್ತಾಡತ್ತಾ? ನಾನು ಫಸ್ಟ್ ಟೈಮ್ ನಿಕ್ ಡೇಟ್ ಕೊಡ್ತೀನಿ. ಈ ಎನ್ನ ಡೇಟ್ ಎಂಡ್ ಮಾಡ್ತದ್ದು ಗೊತ್ತ ಮಾರೆ? ಹ್ಞೂ ಹೇಳಿ. ಹಾಂ, ರಡ್ಲಜ್ಜ ಶೇ ಮುರಳಿ ಮೂಜಿ ಇತ್ತಿನ ಬಂಡ ಇತ್ತ ರಡ್ಲಜ್ಜ. ಓಕೆ ಓಕೆ ಕಡ್ಬಿಡು. ಏರ್ ಸರ್? ಅವ ಅಣ್ಣನ ಲೋಟೆ ಮುಗಿದನಿಗೆ. ಲೋಟೆ? ಲೋಟೆ ಅತ್ತಿಯ ತೋಟೆ. ತೊಟ್ಟೆ. ತೋಟೆ, ತೊಟ್ಟೆ. ತೋಟೆ. ತೊಟ್ಟೆ ತಿಕ್ಕುಜಿದ್ದೆ. ತೋಟೆ ತೋಟೆ ಗನ್ನಗ ತೋಟೆ. ಪಂಡ ಅಲ್ಪ ಇಂಚ ಕಣಪಂಜಿ ಉಂಡಾ? ಅಂದ್ ನಿಕ್ಲಿಗೆ ಪಂಜಿದ ಬುಡ್ನ ಬೇತ ವಿಷಯನೇ ಗೊತ್ತಿಜ್ಜ. ಅತ್ತು ಇರು, ಅವು ತೋಟೆ ಒಯ್ಕಿದಿಪ್ಪು ನಿಂಬಕ್ಕ. ತೋಟ ದೀಪುಣಿ ನಮ್ಮ ಗುವೆಲ್ ತೋಡೆರೆ, ಗುವೆಲ್ಡ್ ನೀರು ದಿಯರೆ ತಿಕ್ಕರೆ ಮಾಡೋದು ತೋಟೆ ಮಾಡು. ಹಾ ಹಾ ಹಾ. ಬೊ ಕೆಲವು ತಿಕ್ಕಡು ಮೀನಿಗೆ ಮಾಡೋದು ತೋಟೆ ಮಾಡುವರು. ಅಂಚಿನ ಪೂರ ಎಂಗ್ಲ ಬಿಸ್ನೆಸ್ ಉಂಡು. ಎಂಗ್ಲ ಕೆಲವು ಚೀಪರ್ ಬಿಸ್ನೆಸ್, ಕೆಲವು ಹೈ ಬಿಸ್ನೆಸ್ ಉಂಡು. Okay okay okay. Shiva. Sir, are you okay? Are you okay? Are you okay sir? Okay ಅತ್ತೆ, ಬೇರೆ ಬೇಳೆ ಅವೇ ಜೋಕೆ. ಇರೇಕ್ ಎಡ್ಡೆ ಸಾದಿಕ್ ಬತ್ತದ, ಎಡ್ಡೆ ಜೀವನ ಮಲ್ಪೊಲೈತೆ ಸರ್, ಎಡ್ಡೆ ಕುಟುಂಬದಟ್ಟು ದಾಯಕ ಒಂದು ಪೂರ ನನ್ನ ಅಂಡಲ ಪ್ರಾಯ ಅಂದಲ ಬತ್ತಂಡು ಇರೇಕ್. ಎಡ್ಡೆ ಸಾದಿ ಬಾರ್ ನಿಕ್ಲು ಬಿಡ್ಪಾರ? ನಿಕ್ಲ ಚಾನಲ್ ತಗ್ಲು ಬಿಡ್ಪಾರ? ಹೆಂಗ್ಲೊಂಜಿ ಅಲ್ಪ ಪಟಾಕಿ ಬಿಡ್ಲೆ ಅವು ಶೂಟ್ ಮಾಡ್ಬಿಡ ಬಿಡು, ಶಬ್ದ ಬತ್ತನೆ ಅವು ಮಣದ. ನಿಕ್ಲ ಚಾನಲ್ ಕುಳ್ದು ಪೇಪರ್ ತಗ್ಲು ಕುಳ್ದು ఆయన ಮಲ್ಲ ವಿಷಯ ಮಲ್ತದ ಅಂಡು ಬೊಕ ಎಂಕ್ಲು ಓಡೆ ಕರೆಕ್ಟ್ ಆಪುಣಿ. ನಿಕ್ಲ್ ಚಾನಲ್ ತಗ್ಲು ಕುಳ್ದು ಭೂಗತ ದೊರೆ ಡಾನ್ ಅಂಚ ಇಂಚ ಅಂತ ಮಾಡಿದ್ ಎಂಕ್ಲೆ ಬಿಲ್ಡಪ್ ಕೊಡ್ತೀನಿ. ನಿಕ್ಲು ನಿಕ್ಲ ದಾದ ಎಂಕ್ಲ ಅಂಚಾತಿಂಗ್ ಎಂಕ್ಲೆಗ್ಲ ಮನುಷ್ಯ ತೋಂಡು ಅಪ್ಪ ಬಂಜಿರ್ದು ಬಣ್ಣ ಗಾಯದಲ್ಲ ಕಳುವೆ ಅದೇ ಪುಟ್ಟದೆ ಡಾನ್ ಆದ ಪುಟ್ಟದಿಜ್ಜೆ. ಡಾನ್ ಮಲ್ಪುನೆ ನಿಕ್ಲಂತಿನ ನೆನಪುದಿಲ್ಲ. ಎಂಕ್ಲ ಆಸೆ ಉಂಡು ನರಮಾಣಿ ಅದು ಬದುಕೋಡು, ಎಡ್ಡೆ ಪುದರ್ಕೆ ನೋಡು. ಈ ಪುದರೆ ಶಾಶ್ವತ ಅತ್ತಂದಲ ಹಿಂಗೆ ಗೊತ್ತುಂಡು. ಹೆಂಗೆ ಬುದ್ಧಿ ಬಂದ್ರೆ ಈ ಬರೋಚ್ಚಿ ಯಾನ್ಲ ಇತ್ತೆ ತೆಂಚಿನ ಮಲ್ತೊಂದುಲ್ಲ ಗೊತ್ತುಂಡ? ಎಡ್ಡೆ ಪವರ್ ಇತ್ತಿರಕ್ಲಿ, ಕಾಸು ಇತ್ತಿರಕ್ಲಿ, ಪಾಪದಕ್ಲಿ ಕಾಸು ಇಜ್ಜಂದಕ್ಲಿ ದೌರ್ಜನ್ಯ ಮಲ್ಪುಯಿರಿ. ಅಂಚಿನಕ್ಲೆ ನಾನು ಪ್ರೊಟೆಕ್ಟ್ ಮಲ್ತೊಂದುಲ್ಲೆ. ಐದು ನಿಕ್ಲ ಪೇಪರ್ ಉಜ್ಲ ಬೈಜಾತ, ನಿಕ್ಲ ಚಾನಲ್ ಬತ್ತ ಬೈಜಾತ ಬೈದಲ ಇತ್ತೆ ನಿಕಾಂಟ್ ಮಲ್ದೆ. నేను ಮಾತು ఉంటావు ಎನ್ನ ಡಾನ್ ಬುಡ್ಚಿ ನನ್ನ 2020 ಇಂಕ ಲಾಸ್ಟ್ నేను ಮಾತ ಬುಡ್ದು ಎಂಕೂ ಶಿಕ್ಷೆ ಕೊರ್ಪಿರ. ಆ ಶಿಕ್ಷೆನ ಮಾತ ದೆತೊಂದು ಯಾನ್ ಸಮಾಜಡು ಒಂಜಿ ಎಡ್ಡೆ ವ್ಯಕ್ತಿ ಆದ ಬುಳೆಯೋಡು ಉಂದುಲ್ಲೆ. ಯಾನ್ ಇತ್ತಿನಾತ ಕಾಲ ಜನಕ್ಕುಲೆಗ್ ಉಪದ್ರ ಕೊರಂದೆ ಉಪಕಾರ ಮಲ್ಪೊಡು ಉಂದುಲ್ಲೆ. ಆರ್ನ ಜೀವನವನ್ನು ಬದಲಾವಣೆ ಮಲ್ತೊಂದುಲ್ಲೇರು. ನನ ದುಂಬುದ ವಾರ ಇತನ ಶಬ್ದಕ್ಕೆಂಡ. ಅಟ್ಯಾಕ್ ಮಾಡ್ತೀರಾ ಅಂತ? ಇಜ್ಜಪ್ಪ, ಅಟ್ಯಾಕ್ ಆಪಿನ ಚಾನ್ಸ್ ಇಜ್ಜಿ. ದಯಪಂಡ ಎನ್ನನು ಗಾಡಿಡ್ದು ಇಂಚಿಡ್ ಪತೊಮನ್ನಗ ಪಿರಾಡ್ದು ಎಂಕಲ್ನ ಫುಲ್ಲು ಟೀಮ್ ಇತ್ತು. ಅಕುಲ್ ಫಾಲೋ ಮಲ್ತೊಂದಿತ್ತೇರು. ಮಾತ ಬೈದೇರಾ? ಪೂರ ಬೈದೇರು. ಅಕುಲ್ ಪಿದಾಯಿಡ್ದುಲ್ಲೇರು. ಬಹುಶಃ ಅವಳು ಏರ್ಲ ಸೌಂಡ್ ಮಲ್ತೇರ ಮಣದು. ಆತನ ಸೌಂಡ್. ಅಂಡ ಇರ್ನ ಧೈರ್ಯ ಈತೆ ಮಣದ ಇತ್ತೆ ಗೊತ್ತಾಣ ಇಂಕ್. ಎಂಕ್ ಕಂಪ್ಲೀಟ್ ಧೈರ್ಯ ಇಜ್ಜಿ. ಯಾನು ಬೇತಕ್ಲಿ ಇತ್ತಿನ. ಅತ್ ಏರ್ಲ ಇರೇಕ್ ದುಶ್ಮನ್ ಮುಲ್ಪ ರೆಡಿ ಉಲ್ಲೇರ? ನೇಲಜ್ಜಿ ಎಂಕ್ಲೆಗ್ಲ ಅಪ್ಪೆದ ಬಿತ್ತಲ್ದಕ್ಲೆ ಸರಿ ಇಜ್ಜಿ. ಥ್ರೆಟ್ ಇತ್ತು ಇರೇಕ್. ಅಂದ ಒಂಜಿ ಪೊಂಜು ಭಯಂಕರ ಕಲಟೆ ಮಲ್ಪರ ಕಾಪು. ಪಂಡ? ಅತ್ತೆ ಎತ್ತು ಬಾಟ್ ಪೊಂಜು. ಅತ್ ಪಿಸ್ತೂಲ್ ಬತ್ತೊಂದು ಏರಾಂಡಲ್ಲ. ಪಿಸ್ತೂಲ್ ಆ ಪೊಂಜು ನೆಟ್ ಹಾಕುನು ಕೊದುಂಬುಡು. ಇರ್ ಐಕ್ ಬೋಡ್ನ ಇತ್ತೆ? ಭಾರತ ಕೊದುಂಬುಡು. ಇರ್ ಫೋಡಿನ ಐಕ್ಕ? ಐಕ್. ಅಯ್ಯೋ ದೇವ, ಯಾನ್ ಬಂಡ ಬಿಡಿತ್ತ ಬಿಡಿತ್ತ ಶಬ್ದ ಬಣದು ಪೋಡ್ತು ಪೋಯೆ. ಬಿಡಿತತ್ತು. ಈರ್ ಇಂಚ ಆಯರೆ ಕಾರಣ ದಾದ? ಎಂಗ್ ಶೀತ ನಿಕ್ಕದೆ ಯಾವ ಮತ ಅರಟಲ ಇತ್ತೀನಿ ಪಿಸ್ತೂಲ್. ಓಹೋ. ಅರನ ಪಿಸ್ತೂಲ್ ಮಾತ್ರ ಇತ್ತ ಮಣ್ಣು ಬರ್ತದೆ. ಅಂಡ ಈ ಪಿಸ್ತೂಲ್ ಒರಿಜಿನಲ್. ಗೊತ್ತಾಡತ? ಪಂಡ ಇಂದು ನಿಕಲ್ನ ಅಂಡರ್ ವರ್ಲ್ಡ್ ಇಂಚಿನ ಒಂದು ವಂಶ ಪಾರಂಪರ್ಯ ಬಿಸ್ನೆಸ್ ಅವು. ಎಂಕ್ಲೆ ತಲಾನ್ ತಲಾಂತರ ತಲಾ ತಲಾ ಎಂಚಿನ? ಅವು ಅವು ಮಿತ್ತು ತಿರುತು ಪೋವೊಂದುಂಡು ಸರ್, ಅವು ಎಲೆಕ್ಟ್ರಿಕ್ ವೈರ್ ಉಂಡು. ಏನ ಮೋನೆ ತುಂಡೆ ಅವು ಅವು ಮತ ಬಡ್ಚಿ. ಅವು ಉಂತು ಚಿನ್ನ ಪಕ್ಕ ಮಿತ್ತ ತಿರ್ತು ಬಂದು ಓಡಿ ಪೋಡು. ಎಲ್ಲಿ ಹೆಲಿಕಾಪ್ಟರ್? ಒರಿಯಾಗಿ ಒರಿಯಾಗಿ ಪೋಪಿನ. ಓ. ಒರಿಯನೆ ಪೋಪಿನ. ಒರಿಯ ಪಂಡ ಯಾನೆ ಬುಡೊಂದು ಪೋಪಿನ ಅತ್ತೆ. ಐಕ ಕಂಬೇಲ್ಲೆ ಕ್ಯಾಪ್ಟನ್ ಉಳ್ಳಿ ಬೊಕ ಯಾನೆ ಇಂಚ ಒರಿಯ ಪೋದು ಐಟ್ ಬುಡು ಸೈ ಓಡುಂದ. ನಾನೇ ಪನ್ನೊಂದು ಬೊಕ ನೆಟ್ ಬರೆಪಂದ. ಅವು ಮತ್ತ ಕೇನ್ ಆನ್ಸರ್ಲ ಕೇನ್ ಕ್ವಶನ್ಲ ಅನ್ಮನಲ್ಲ ಅದನ್ನದ ಗೊತ್ತು ಜೈಕ್ ಬನ್ಯ. ದಿಲಾವ್ ದಿಲಾವ್ ದಿಲಾವ್. ನನ್ನ ಮುಟ್ಟು ಜಿಂದ ಆಚೆ ಪಾಡು, ಮುಟ್ಟು ಜಿಂದ ಆಚೆ ಪಾಡಿಯಾ. ಒಂಜಿ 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 ಮಿನಿಟ್, ಒಂಜಿ ಮಿನಿಟ್. ಇರ್ನ ಇರ್ನ ಸೆಕ್ಯೂರಿಟಿಯಲ್ಲಿ ಕೇಳ್ತೀನಿ ಯಾರು ಮಾತಾಡ್ತಾರೆ. ಅಂಡರ್ ವರ್ಲ್ಡ್, ಅಂಡರ್ ವರ್ಲ್ಡ್ ಭೋಗದ ದೊರೆ, ಭೋಗದ ಭೂಗತ ಭೂಗತ ದೊರೆ. ಭೂಗತ ದೊರೆ. ನಾನು ನಾಲಾಗಿ ಪೆತ್ತ ಮುಟ್ಟೇನೆ. ವೀಕ್ಷಕರಿಗೆ ದಾಲಾಂಡಲ ಪನ್ನೊಂದು. ವೀಕ್ಷಕರೇ, ಪನ್ನೊಂದು ನಾವು ಎಂಕ ತುರುಟು ಪಂಡುಕೊರು. ಆ, ದೇವ. ಕೈ ಮಾಡ್ಬಿಡ್ಬೆ. ಶಬ್ದ ಉಚ್ಚಾರ ಕರೆಕ್ಟ್ ಇಜ್ಜಿ. ನೆಕ್ಕಂತೂ ದಾಳ ಬರ್ತಿದ್ದಿ ನಲ್ಪ ತೂತಿ ಜನ ಈ ಕುಲ್ಲೊಂದು ವಾರ್ತೆಗಳು ಓದುತ್ತಿರುವವರು. Be like Bola.